ಇನ್ನೊಂದು ಹೊಸ ಪ್ರಸಂಗ ಎಂತ ತಯಾರು ಮಾಡ್ತಾರೆ. ಯಾನು ಅವೇ ಇತ್ತೆ ಬತ್ತು ತೂಯೆ ಪ್ರಸಂಗ ಓಕೆ ದೇವಣ್ಣ ಇಂಕ ಪ್ರಸಂಗ ಇತ್ತು ಪ್ರಸಂಗ ಬರೇನೇ ಇರಾದ್ರೆ ಒಂಜಿ ಮಲ್ಲ ಕಷ್ಟ ಅಂತ ಒಂಜಿ ಅಂಡ ಅಂದಿರು ಮಿತ್ತು ಬಣ್ಣ ಪ್ರಯತ್ನ ಮಂತೊಂದುಲ್ಲೆ ಎಂಚಾಯ್ಕು ವಾ ರೀತಿದ ಒಂಜಿ ರೂಪ ಕೊರಲಿ ವಾ ಒಂಜಿ ಶೈಲಿ ನಮ್ಮ ಒಂಜಿ ಪದ್ಯ ಕೊರಲಿ ಬೊಕೊಂಜಿ ವಾ ರೀತಿ ಅವೇನು ದುಂಬು ಕೊನಕ ಅವೈತದು ಒಂದುಲ್ಲೆ ಯಾನು ಆಯ್ನತ್ತು ಈ ಪ್ರಸಂಗ ಮಿತ್ತು ಬುರ್ನ ಅಂಚಿನ ಒಂಜಿ ಪ್ರಯತ್ನ ಮನ್ಪೆ ಬಾರಿ ಖುಷಿ ಆವನು ಸುಮಾರು ಪ್ರಸಂಗ ಬರೆತ್ತಿನಾರು ಕೆಲವೊಂಜಿ ಸಾರಿ ಪ್ರಸಂಗ ಬರೆನಾಗ ಐಟ್ ಸುಮಾರು ವಿಷಯ ಪುಣ ನಂಗೆ ರಂಗಾಗಿ ಎತ್ತು ಬೋಡು ಐನ್ ಮನ್ಪುಣಲ್ಲ ಒಂಜಿ ಟೆಕ್ನಿಕ್ ಅವು ಅಂಜನ ನನ್ನೋರಿ ಭಾಗವತರಲ್ಲಿ ಎಂಚೊಲ್ಲಾರು ಎಂತ ದಾದ ಮಾತ್ರ ತಯಾರು ಮಾಡ್ತಾರೆ ಸುರು ಪ್ರಸಂಗ ಓದುನು ಐದು ಬುಕ್ಕ ಕಲಾವಿದರ್ಡು ಒಂಜಿ ನಂಗೆ ಒಂಜಿ ಒಡಂಬಡಿಕೆ ಬೋಡಾಪುಂಡು ದೇವಣ್ಣಗ ಒಂಜಿ ಹೂವೇ ಪ್ರಸಂಗ ಮಲ್ಪುಂಡ ನಮ್ಮಲ ಕಲಾವಿದರ್ನ ಒಂಜಿ ಒಟ್ಟು ಸೇರಿಗಿಡ ಪಾತ್ರನ ಮಾತ್ರ ಆ ಪ್ರಸಂಗ ಮಿತ್ತು ಬರೋ ಸಾಧ್ಯ ನಮ್ಮನೆ ಒಂಜಿ ಬೇತೆಗೊಳ್ದು ಕಲಾವಿದರು ಒಂಜಿ ಬೇತೆಗೊಳ್ಳುಂದಂಡ ಅಲ್ಪ ಆ ಪ್ರಸಂಗ ಮಿತ್ತು ಬರೋ ಸಾಧ್ಯನೇ ಅಂಚ ಒಟ್ಟು ಟೋಟಲ್ ಅವ ಅಂಚೆತ್ತನ್ನ ಮಾತ್ರ ಆ ಪ್ರಸಂಗ ಮಿತ್ತು ಬರೋ ಸಾಧ್ಯ ಆತಿ ನೋಡಿ. ಇವರು ಸಂತೋಷ್ ಕುಲಶೇಖರ್ ಅಂತೇಳಿ ತೆಂಕು ಬಡಗಿನ ಪ್ರಖ್ಯಾತ ಸ್ತ್ರೀ ವೇಷಧಾರಿ. ಇಲ್ಲಿ ನೋಡಿ ಎದುರಿಗೆ ಗುರುಗಳು ವೇಷ ಮಾಡ್ತಾ ಇದ್ದಾರೆ. ಒಳ್ಳೆ ಸ್ತ್ರೀ ವೇಷಧಾರಿ ವಿಶ್ವಾಸ್ ಕಾವೂರು. ಇವರು ಪೂರ್ತಿ ಕನ್ನಡಿಯ ಒಳಗೆ ತಲ್ಲೀನರಾಗಿದ್ದಾರೆ. ಯಾಕಡೆ ಬಂಡರಿ ಎನ್ನ ವೇಷ ಬಾಕಿ ಆಪನೊಂದು ಯಾನು ವೇಷ ಅಂತ ಲಾಕದೆ ಅರ್ರನೇ ವೇಷ ಆತಿಜಿ. ನಿಮ್ಮದೆಂತ ವೇಷ? ಓ ಗಂಧರ್ವ ಗತ್ತಿಗೆ ತಿಂಡಿದಾವೆ ಶೀರ ಉಂಟು, ಶೀರ ಕೊಡ್ತೇರಿ. ಶೀರ ಚಹಾ ಕಾಫಿ ಮಾತ. ನಮ್ಮ ಯುವ ಕಲಾವಿದರು ಇವರು ಮೇಕಪ್ ಮಾಡ್ತಾ ಇದ್ದಾರೆ. ನೀವು ಲೆಫ್ಟ್ ಹ್ಯಾಂಡಾ? ನಮ್ಮ ಹಿರಿಯ ಕಲಾವಿದರಂತ ಡಿ ಮನೋಹರ್ ಕುಮಾರ್ ಇದ್ದಾರೆ. ಎಕಡೆ ಬಂದಿತ್ತದೆ ಲೋಲಕ್ಷ್ಮಿ ಮೇಡಮ್ ಎಂಕ್ ನ್ಯಾಷನಲ್ ಅವಾರ್ಡ್ ಬತ್ತಿನ ಪೊರ್ತುಡು ಎಂಕ್ ಮುಲ್ಪ ಡ್ರೆಸ್ ತೆತ್ತುಕೊರ್ದು ಚಪ್ಪಲ್ ತೆತ್ತುಕೊರ್ದು ಮುಲ್ತದ್ದಡೆ ಕಡಪುಡು ದಿನಗಳು ಮಸ್ತ್ ಸಪೋರ್ಟ್ ಮಾಡ್ತಿದ್ದಾರೆ ಲೋಲಕ್ಷ್ಮಿ ಮೇಡಮ್ ಎಂಚಲ್ಲಾರ ಮೇಡಮ್ ಅವು ಎಕಡೆ ಕೇಂಡೆ ನಾನು ಅರಡಲ್ಲ ಪಂಡೆ ಕೇಂಡೆ ನಿಖಲ ಮಾತ ಆಶೀರ್ವಾದ ತೂಂದಲ್ಲಾರ ಕಾಮಿಡಿ ಪ್ರೋಗ್ರಾಮ್ ಮಾತ ಹೊರವರ ತುಟ್ಟು ಹೊರವರ ಪಂಡ ಸುಂಕದಟ್ಟದಕ್ಕಲು ಎರಡೆಲ್ಲ ಪಾಡಿಯರತ್ತೆ ಆಕಲ್ ನಂದೇಟಿ ಎರಡೆಲ್ಲ ಪಾಡ್ಲ ತೂಕ ಐತೆ ಮಸ್ತ್ ಖುಷಿ ಅಂದು ತಿಕ್ಕಿನ ಖುಷಿ ಅಂದವರ ಸರಿ. ನಮ್ಮ ಬೆಂಕಿನಾಥೇಶ್ವರ ಯಕ್ಷಗಾನ ಮೇಳದ ಸಲಹಾ ಸಮಿತಿದ ಸೆಕ್ರೆಟರಿ ಒಳ್ಳೆಯರು ಮಾತಾ ಕಾರ್ಯಕ್ರಮ ಮಸ್ತ್ ನಿನಗೆ ಹೊಸ ಪ್ರಸಂಗ ಎಂಚ ನಮ್ಮ ಮೇಳದ ಕೆಲವು ಹೊಸ ಪ್ರಸಂಗ ಮಾತ್ರ ತೂತಾರೆ ಇನ್ನಿತ ಬಗ್ಗೆ ನಿರೀಕ್ಷೆ ಅಂತ ಉಂಟು ಯಾವೊಂದು ನಿಖಲ್ ಮತ ಮಲ್ಲ ಕಲಾವಿದರ ಕಾಮಿಡಿ ನೆಕ್ಕಿದ್ದಾರೆ ಇದ್ದ ಪೂರಲ್ ಮುರಣಿ ಎಂಗಲ ಎತ್ತ ಗೆಜ್ಜೆಗಿತ್ತು ನಾನಿ ಕೃಷ್ಣನ ಪೂರ ಆಲ್ರೌಂಡರ್ ನಕಲ ಎನ್ನಿಕಲ NSS ಮದಪ್ಪಂದಿನ ಸ್ಟೂಡೆಂಟ್ ನಿಖಲ ಆಶೀರ್ವಾದ ಒಂಜು ವೇಷ ಉಂಡು ಒಂಜು ವೇಷ ಬೋದು ಬತ್ತಿನಿ ಕುಡಂಜು ವೇಷ ಒಂದು ಹಾಸ್ಯಗೆ ನಮ್ಗೆ ಕಾಮಿಡಿದ ಮನೆಗೆ ಬೋದು ರಂಗಸ್ಥಳ ತೂ ಹಾಯ್ ಮಾತಾಡಿಲ್ಲ ಇನಿ ಮೂಜಿ ವೇಷ ಆತಂದು ಏಪಲದಲ್ಲ ಕಣೆ ಲಾಸ್ಟ್ದ ವೇಷದ ಒಂಜಿ ತೊಯ್ಪಾರ ಆಪುಜಿ ಅಂಚ ಮಾತ ವೇಷ ಮಾತ ಅದು ಮಾತಾಡಲ್ಲ ಕಿದಾಡೋದು ಪಾಪ ಅಜ್ಜರ್ ತುಲಿ ಸುಳಿದು ಲಾಸ್ಟ್ ಮುಟ್ಟ ವೇಷ ಇತ್ತು